ನಮಸ್ಕಾರ ಫ್ರೆಂಡ್ಸ್. ಏನಿ ಇಂಕಲ್ ಫಸ್ಟ್ ಟೈಮ್ ಪಿಜ್ಜಾ ಕನಪದ ಅರ್ಮಾನ್ಗೋಸ್ಕರ. ಸೊ ಅರ್ಮಾನ್ ಲೈಫ್ ದ ಫಸ್ಟ್ ಪಿಜ್ಜಾ ಡಾಮಿನಸ್. ಅರ್ಮಾನ್ ಏನಿಮಟ್ಟು ಪಿಜ್ಜಾ ತಿಂದಿಜೆ. ಸೊ ಅರ್ಮಾನ್ನ ಫಸ್ಟ್ ಪಿಜ್ಜಾ ಸೊ ಡಾಮಿನಸ್ ಹಿಡಿದು ಕನಪದ. ಸೊ ಟೇಸ್ಟ್ ಬಂತು ಓಡಿತ್ತೆ ಹೆಂಚ್ಕೊಂಡು ಬಂದು ನಾನು ಆಡಲು ಒಂದು 2 ಮೂರು ತಿಂತೆ. ಮತ್ತು ಅರ್ಮಾನ್ ಈ ಸರ್ತಿ ಫಸ್ಟ್ ಟೈಮ್ ಬೋರ್ಡ್ ಬಂಡೆ. ಸೊ ಬಂದು ಡಾಮಿನಸ್ ಹಿಡಿದು ಕನಪದ ಪ್ಯಾನ್ ಪಿಜ್ಜಾ ಚಿಕನ್ ಫುಲ್ಲಿ ಲೋಡೆಡ್. ಸೊ ಓಪನ್ ಮಂತ್ ತೂಕ ಟೇಸ್ಟ್ ಬಂತದೆ. ಸೊ ಎಂಜಾಯ್ ಒಂದು ಗೊತ್ತಾಕೊಂಡು ಅರ್ಮಾನಿಗೆ ಡೇವಿಡ್ ಬರೋದು నాకు ಪಿಜ್ಜಾ ಅದು ಆಸೆ ఉంటుంది. ಸೊ ಈ ಸಮಯಂಕಲ್ ಕನಪುಜ ಬೇತವರು ತಿನ್ಪಂಕಲು ಫಿಶ್ ಐಟಮ್ ಮಾಡು, ಬಿರಿಯಾನಿ ಮಾಡು, ಚಿಕನ್ ಐಟಮ್ ಮಾಡು, ಪಿಜ್ಜಾ ತಿಂತಜೀಗೆ. ಸೊ ಅದಕ್ಕೋಸ್ಕರ ಈ ಸರ್ತಿ ಎಂಕಲ್ ಕನಪದ. ಸೊ ಚಿಕನ್ ಫುಲ್ಲಿ ಲೋಡೆಡ್ ಡಾಮಿನೋಸ್ದ ಸೀಸನ್ ಹೆಂಗೆ ಪೂರ ಕೊಡ್ತೀರಿ. ಸೊ ಎಂಜಾಯ್ ತೊಗೊಳಿದ್ದೆ ಟೇಸ್ಟ್ ಮಾಡ್ಕೊಡು. ಸೊ ಪಿಜ್ಜಾ ಕಟ್ಟರ್ಕಲ್ಲ നമ്മുടെ പിസ്സ കട്ടർ ഇച്ചി. ಸೊ ಚಾಕುಡೆ ಇಂಥ ಕಟ್ ಮಾಡ್ಬೋದು. ಸೊ ಚಾಕುಡೆ ಕಟ್ ಅನ್ಬೇಕ. ಸೊ ಪ್ಯಾನ್ ಪಿಜ್ಜಾ ಕನಪ ಟೇಸ್ಟ್ ತೂಕ ತಿಂತೂಕ. ಸೊ ನಮ್ಮ ಮತ್ತೆ ಚಾಕುಡೆ ಕಟ್ ಮಾಡ್ಬೇಕ 4 ಪೀಸ್. ಎಂಕಲ್ ಮುಜ್ಜನ ಒಪ್ಪನು ಸದ್ಯಗೆ ಅಂದರೆ ಎಂಕಲ್ ಅಲ್ಲ ಅಕ್ಕನ ಫ್ಲಾಟು ಇಲ್ಲ ಅಂಚ ಎಂಕಲ್ ಮುಜ್ಜೆ ಜನ ಅಲ್ಲ. ಸೊ 4 ಪೀಸ್ ಉಂಟು. ಅರ್ಮಾನ್ಗೆ ಒಂದು 2 ಪೀಸ್ ಬಾಕಿದೆ ಎಂಕಲ್ 2 ಜನ ಅಲ್ಲ. ಸೊ ಅರ್ಮಾನ್ನ ಲೈಫ್ ದ ಫಸ್ಟ್ ಪಿಜ್ಜಾ ಫಸ್ಟ್ ಪೀಸ್ ನಿಂಗೆ ಬಾಡ್ಲ ಅಂತ ಟೇಸ್ಟ್ ಬೇಕು. ಇಲ್ಲಿ ಫ್ಲೇಕ್ಸ್ ಬೇಕು ಅವರಿಗವನ್ನ ಕೊಡ್ತೀರಿ ಪಾಡೋನಲ್ಲ ತಗೋ ಟೇಸ್ಟ್ ಮಾಡ್ಬೇಕ. ಅರ್ಮಾನಿಗೆ ಬೋಡಿತಿನ ಪೀಸ್ ಎತ್ತೆ. ಸೊ ತಿಂತಕ ಹೆಂಚ್ಕೊಂಡು ಒಂದು ಪಿಜ್ಜಾ ಅಂತ ಭಾರಿ ಶೋಕೊಂಡು. ಸೊ ನಡಾತನ ಎನ್ನಲ್ಲ ಇಕ್ಕಡ ಒಂಜಿ ಸೂಪರ್. ಸೊ ಅರ್ಮಾನ್ ಲೆಕ್ಕ ಅಟ್ಲ ಒಂಜಿ ತಂಬು. ಸೊ ಅಡ್ಡಂಡಿಗೆ ಸೊ ಪಿಜ್ಜಾ ಸೂಪರ್ ಡಾಮಿನೋಸ್ ಅಡ್ಡ ಸಾಫ್ಟ್ ಅದು ಟೇಸ್ಟ್ ಉಂಡು. ಚೀಸ್ ಬರೋ ಅಡ್ಡ ಮೆಲ್ಟ್ ಆದ ಬಾರಿ ಶೋಕ್ ಟೇಸ್ಟ್ ಬರೋದುಂಡು. ಸೊ ಎಂಕಲ್ ಇಷ್ಟ ಉಂಡು ಅರ್ಮಾನಾಗಲಿ ಇಷ್ಟ ಉಂಡು. ಸೊ ಅರ್ಮಾನ್ನ ಕೊಡೊಂಜಿನ ಪೀಸ್ 2ನೇ ಪೀಸ್. ಸೊ 1 ಪೀಸ್ ಮಮ್ಮಿ ಇದೀತೆ ಬೊಕ್ಕೊಂಜನ ತಿನ್ನೋದಿಲ್ಲ ತೂಪಿನ್ಲ ಇಜ್ಜಿ ಕ್ಯಾಮರಾದ ಅಂಚಿ ತೂಲ ಮಾರೆ ಒಂಚೂರು ಇಂಚಂಡಲ್ಲ ತೂಲ ಎಡ್ಡೋಣದ ಬಂದ್ರೆ ಉಡ್ಲೆಜ್ಜೆ ಸೂಪರ್ ತಿನ್ನೋದಿಲ್ಲೇ. ಸೊ ನಾನು ಫಸ್ಟ್ ಪಿಜ್ಜಾ ಲೈಕ್ ಮಂತ್ಲಿ ಇಷ್ಟ ಅಂಡ ವೀಡಿಯೋ. ಸೊ ತುಲೆ ಎಂಕಲ್ ನಂಜಿ ಪಿಜ್ಜಾದ ವೀಡಿಯೋ ಐನತ್ ಲೈಕ್ ಮಂತ್ಲೆ ಅರ್ಮಾನ ಗಂಜಿ ಮೋಕೆದ ಲೈಕ್ ಸಪಾಡು. ಸೊ ತುಲೆ ಥ್ಯಾಂಕ್ ಯು ಶೇರ್ ಮಂತ್ಲೆ ಐನ ಸಬ್ಸ್ಕ್ರೈಬ್ಲ ಮಂತ್ಲೆ ಎಂಕಲ್ನ ಚಾನಲ್. ಥ್ಯಾಂಕ್ ಯು ಒನ್ಸ್ ಅಗೇನ್. ಭಾರಿ ಶೋಕಿತನ ಪಿಜ್ಜಾ. ಸೊ ಅರ್ಮಾನಿಗೆ ಭಾರಿ ಇಷ್ಟ ಅಂಡ ನಾನು ಕನಪೋಡು. ಸೊ ಇತ್ತೆಜ್ಜಿ ನೆಕ್ಸ್ಟ್ ನಿಮಗೆ ಕನಪೋಡು. ಸೊ ಲೈಕ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ. ಥ್ಯಾಂಕ್ ಯು. ಅರ್ಮಾನ್ ಭಾರಿ ಖುಷಿ ಅಂಡು. ಸೊ 2 ಪೀಸ್ಲ ಖಾಲಿ ಅಂಡು ಸೂಪರ್ ಕೊನೋದಲ್ಲಿ 2 ಪೀಸ್ಲ ಖಾಲಿ ಅಂಡು ಎಂಕಲ್ನ ನಾನು 5 ಪೀಸ್ ದೀತೆ ಅಮ್ಮಗೆ ಕೊರಕನೇಜ ಗೊತ್ತಿಜ್ಜಿ ಕೊರಿಯಡ ಓಕೆ ಇದನ್ನ ಆಯನೆ ತಿಂತೆ. ಸೊ ಯಾನಂತ ಎನ್ನ ಪೀಸ್ ತಿನ್ಯ. ಸೊ ಥ್ಯಾಂಕ್ಸ್ ಒನ್ಸ್ ಅಗೇನ್ ಲೈಕ್ ಮಂತ್ಲೆ.